ನಮಸ್ಕಾರ ಮಾತರಿಗ್ಲ ಇನಿ ಯಾನ್ ತೌತೆದ ಗಸೀತ ರೆಸಿಪಿ ಶೇರ್ ಮಲ್ಪುವೆ ಬೆಳಗ್ಗೆದು ಕುಕ್ಕು ಪಾಡುವೇರು ಅವು ಎನ್ನ ಫೇವ್ರೆಟ್ ಕಾಂಬಿನೇಷನ್ ಬಟ್ ಅವು ಸೀಸನಲ್ ಅವು ತಿಕ್ಕುಜಿ ಅಂಚಾದಿ ಯಾನ್ ತೊಗರಿ ಬೇಳೆ ಪಾಡೊಂದುಲ್ಲೆ ಬೋಲೆ ಇತ್ತಂಡ ಬೋಲೆ ಪಾಡೋಲಿ ಬೊಕ್ಕ ನುರ್ಗೆ ಪಾಡೋಲಿ ಪದಂಗಿ ಪಾಡೋಲಿ ಅವು ಕೆಲವು ಉಂಡು ಬೆರಕ್ಕೆ ಅವು ಯೂಸ್ ಮಲ್ಪೋಲಿ ನಿಕುಲನ್ ಬೊಕ್ಕ ಮಸ್ತ್ ಟ್ರೆಡಿಷನಲ್ ರೆಸಿಪಿಯನ್ನ ಡೆಫಿನೆಟ್ಲಿ ಟ್ರೈ ಮಲ್ತದ್ದು ತುಲೆ ಎನ್ನ ಜೋಕಲ್ನ ಒಂದು ಫೇವ್ರೆಟ್ ತೌತೆ ಗಸಿ ಚಲೋ ಹೆಚ್ಚ ಪಾತರಂದ ರೆಸಿಪಿ ಸ್ಟಾರ್ಟ್ ಮಲ್ಪುಗ ಫ್ರೆಂಡ್ಸ್ ಒಂದು ರೆಸಿಪಿಗೆ ಬೋಡಾಪಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಅಂಡ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬರುತ್ತೆ ನಿಕುಲ್ ಅಂತದ್ದು ಚೆಕ್ ಮಲ್ಪೋಲಿ ಫ್ರೆಂಡ್ಸ್ ಐಕ್ ಪೂರ ಓ ಸಾಮಾನ್ ಬೋಡಿ ಅನ್ ಪೂರ ರೆಡಿ ಇದೀತೆ ತೌತೆ ಒಂಜಿ ಮಲ್ಲಗೆತ್ತೊಂದೆ ನಾನು ಅರ್ಧ ಕಿಲೋದ್ದು ಒಂದು ಹೆಚ್ಚಂಡು ಮುಖ ತಾರೆ ಅರ್ಧ ಗಡಿಗೆ ತಂದೇನು ಒಂಜಿ ಕಪ್ ಮುಟ್ಟ ಹಾಕೊಂಡು ಸುರು ನಮ್ಮ ಪೂರ ಮಸಾಲ ರೆಡಿ ಮಲ್ಪುಗ ಆಯ್ತಾ ಯಾನ ಈಗಾತ್ರ ತಾರೆ ಈ ಮಿಕ್ಸರ್ಗೆ ಪಾಡಿಯ ಮುಂಚಿ ಪೂರ ಯಾನ್ ಕೊತ್ತುದು ರೆಡಿ ದೀಪೇಪಲ ಅಂಚೆ ಫ್ರೈ ಮಂತೊಂದು ಇಜ್ಜಿ ನಿಕಲ ಫ್ರೈ ಇಜ್ಜಿಡ ಒಂತೆ ರೋಸ್ಟ್ ಮತ್ತೆ ಇದನ್ನ ಫ್ರೈ ಮಂತ್ ಗೆತ್ತೊಂಡ್ಲೆ ಐಕ್ ಬೊಕ್ಕ ಯಾನ ಐಕ್ ಜೀರಿಗೆ ಪಾಡಿಯ ಕೊತ್ತಂಬರಿ ಬೆಳ್ಳುಳ್ಳಿ ಒಂತೆ ಮಂಜೋಲು ಪುಲಿ ನೀರ್ ಪಾಡ್ದು ಐತ ಲಾಯ್ಕ್ ಸಣ್ಣ ಪೇಸ್ಟ್ ಕಡಿದ್ಗೆ ತೊಂದ್ಲೆ ಯಾನೊಂದು ಕುಕ್ಕರ್ ಮಲ್ತೊಂದಲ್ಲೆ ಐಕತ ಕುಕ್ಕರ್ದ ಬಾಜನೋಡು ನೀರ್ ಬಾಯ್ಲ್ ಆರೆದಿಯೆ ನೀರ್ ಬಾಯ್ಲ್ ಆಯ್ಬೊಕ್ಕ ಐಕ ನೀರುಳ್ಳಿ ಪಾಡಿಯ ನೀರುಳ್ಳಿಲ ಒಂತೆ ಬೆಚ್ಚ ಆಯ್ಬೊಕ್ಕ 2 ಮಿನಿಟ್ ಬೊಕ್ಕ ಐಕ ಯಾನೆ ಟೊಮೆಟೊ ಪಾಡಿಯ ನಾನು ತೊಗರಿ ಬೇಳೆ ನೀರುಡು ಸೋಪ್ ಮಲ್ತೆದಿತ್ತೆ ಒಂಜಿ 15 ಮಿನಿಟ್ಸ್ ಸೋಪ್ ಮಲ್ತೊಂಡ ಯಾವುದು ಐತ ನೀರ್ ಗೂಸುದು ಯಾನವು ಇತ್ತನೆ ತೊಟ್ಟಿಗೆ ಕಾಂದಲೆ ಟೊಮೆಟೊ ದೊಟ್ಟಿಗೆ ಎಂತ ಪಾಡುವೆ ನಿಕುಲ್ ಸಪ್ರೇಟ್ ಲ ಕುಕ್ ಮಲ್ಪೋಲಿ ತೌತೆ ಬೇತೆ ತೊಗರಿ ಬೇಳೆ ಬೇತೆ ಒಟ್ಟುಗು ಪೂರ ಮಿಕ್ಸ್ ಮಲ್ಪೋಲಿ ಯಾನ್ ಒಂತ ಟೈಮ್ ಸೇಫ್ ಮಲ್ಪರೆಗಾದ್ರ ಪೂರ ಒಟ್ಟುಗೆ ಯಾನವೇನು ಕುಕ್ಕರ್ಡ್ ದೀಪೆ ಟೇಸ್ಟ್ ಗೆಚ್ಚದಾಲ ಹೊರಗ್ ಬೂರುಜಿ ಐಟ್ಬೇಕು ಮಸಾಲ ಪೇಸ್ಟ್ ಮತ್ತು ರೆಡಿ ಇದ್ದಿತ್ತೇನು ಅವು ಪಾಡುವೆ ಒಂತೆ ನೀರ್ ಪಾಡ್ಯಾನು ಒಂಜಿ ಕಪ್ಪು ದಾತು ತೌತೆ ಎಲ್ಲ ಐತ ನೀರ್ ಬಿಡ್ಕೊಂಡು ಐಕತ್ರ ನಿಕಲ ಕನ್ಸಿಸ್ಟೆನ್ಸಿ ಇಂಚ ನಿಕುಲ್ ನೀರ್ ಪಾಡ್ಲೆ ನಾನು ಮಸ್ತ್ ತೆಲ್ಪ್ ಮಲ್ತೊಂದಿಜ್ಜಿ ಒಂದೊಂದ ದಪ್ಪ ದೀಪ ಯಾನು ಐಕ್ ಬೊಕ್ಕ ಕಡಿ ಪತ್ತ ಪಾಡಿಯ ಒಂತ ಬೆಲ್ಲ ಪಾಡಿಯ ಯಾನು ಉಪ್ಪು ಚೆಕ್ ಮಲ್ಪುಲೆ ಒಂಜಿ 2 ಬಿಸಿಲ್ ದೀಲೆ ನಿಕಲಿಗೆ ಬಿಸಿಲ್ ಕುಕ್ಕರ್ಡ್ ದಿಯರೆ ಇಜ್ಜಿಡ ಬಾಯ್ಲ್ ಮಲ್ಪುಲೆ ಏಪ ಮುಟ ನಿಕಲ ತೌತೆ ಕುಕ್ ಆಪುಜಿ ರೆಡ್ ವಿಸಿಲ್ ಆಯ್ ಬುಕ್ಕ ಚೆಕ್ ಮಲ್ಪುಲೆ ತೌತೆಲ ದಾಲೆಲ್ಲ ಐ ಕುಕ್ ಆಂಡ ರೆಡಿ ಉಂಡು ನಿಕಲ ತೌತೆ ಗಸಿ ಕೊತ್ತಂಬರಿ ತಪ್ಪು ಪಾಡ್ಲೆ ಕೊತ್ತಂಬರಿ ತಪ್ಪು ಆಪ್ಷನಲ್ ಫ್ರೆಂಡ್ಸ್ ಪಾಂಡ ಲಾಯಕ್ ಐತ ಪರಿಮಳ ಟೇಸ್ಟ್ ಲ ಮಸ್ತ್ ಶೋಕ ಆಪುಂಡು ನಾನು ನಮ್ಮ ಒಗ್ಗರ್ನೆದ ರೆಡಿ ಮಲ್ಪುಗ ಒಗ್ಗರ್ನೆದ ಯಾನ ತಡ್ಕ ಪ್ಯಾನೆಡ್ ಒಂತೆ ತಾರೆ ದೆಣ್ಣೆ ಪಾಡಿಯೆ ಸಾಸಿಮೆ ಪಾಡಿಯೆ ಉದ್ದಿನ ಬೇಳೆ ಹಿಂಗ್ ಪಾಡಿಯೆ ನಿಕುಲ್ ಕಡಿ ಪತ್ತಲ ಪಾಡೋಲಿ ಬೆಳ್ಳುಳ್ಳಿ ಪಾಡುವೆ ಮಸ್ತ್ ಜನ ಅವಲ ಯೂಸ್ ಮಲ್ಪೋಲಿ ಸಾಸಿಮಿ ಪಟ ಪುಡಾನಾಗ ನಮ್ಮ ಒಂದು ಕೈಪು ಪಾಡ್ದು ಬಾಯಿ ಮುಚ್ಚಿದ್ದು ಇಮಿಡಿಯೇಟ್ಲಿ ಇದ್ದಿದೆ ಫ್ರೆಂಡ್ಸ್ ತೌತದ ಗಸಿ ರೆಡಿ ಉಂಡು ಸರ್ವ್ ಮಲ್ಪರೆಗಾತ್ರ ಇಂಚ ಮಲ್ತದ ಖಂಡಿತ ಟ್ರೈ ಮಲ್ತಿದ್ದು ತುಲೆ ಮಸ್ತ್ ಶೋಕ ಆಪುಂಡು ಫ್ರೆಂಡ್ಸ್ ಎನ್ನ ವಿಡಿಯೋ ಯಾನ್ ಮೂಲೆ ಎಂಡ್ ಮಲ್ಪು ಐ ಹೋಪ್ ನಿಕುಲು ಒಂದು ತೌತೆ ಗಸಿ ಟ್ರೈ ಮಲ್ಪುವಲ್ ವಿಡಿಯೋ ಇಷ್ಟ ಆಂಡ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬಾಯ್